ನಿಷೇಧ ಟೀನಾ ಐನ ಕಂಬಳ ನಿಷೇಧ ಮಲ್ಪರೆ ಕೆಲವರು ಪಂಡೊಂದುಲೇರು ಪ್ರಾಣಿ ಹಿಂಸೆ ಒಂದುಂಡು ಒಂದು ವಿಷಯ ಇತ್ತೆ. ಪ್ರಾಣಿ ಹಿಂಸೆ ಇತ್ತೆ ವಿವರ ಇಂಚ ಉಂಡು ಬರೋದು ಉಂಟ ಎಂಕ್ಲ ಪ್ರಾಣಿ ಹಿಂಸೆ ಎಂಕ್ಲ ಇನ್ನು ಜೋಕುಲೆಡ್ದು ಪೊರ್ಲು ಸಾಂಕುವ, ಎಣ್ಣೆ ಪೂಜಿದು ಮೀಪಾಬ, ಸುದೆಟ್ಟು ಅಥವಾ ಕೆದುಟ್ಟು ಮೀಂದಾಬ, ಫ್ಯಾನ್ ಪಾಡುವ, ಎಂಕಲ ಜೋಕುಲೆಡ್ದು ಹೆಚ್ಚ ಪೊರ್ಲುಡು ಎಂಕಲ ಸಾಂಕುವ, ಒಂಜಿ ರಡ್ಡು ಪೆಟ್ಟು ಕೊರಂಡ ತಪ್ಪುದಾನೆ. ಅವಳ ಇಂಚ ಬೊಟ್ಟುನು ಪೆಟ್ಟು ಹಾಕುನು ಅತ್ತೆ ಎಂಕ್ಲು ಇಂಚ ಮೆಲ್ಲ ಮೆಲ್ಲ ಬೊಟ್ಟುನು ಐಕ್ ದಾಯವಂಡ ಎಂಕ್ಲು ಆತ ಸಾಂಕಿನೆಗೆ ಆತ ಖರ್ಚು ಮಲ್ತಿನೆಗೆ ಆ ಕಂಬುಳಡೊಂಜಿ ಪುದಾರದೆ ನೋಡು ಒಂದು ಸರಿಯೇ ಈ ಆರ್ಗ್ಯುಮೆಂಟ್ ಉಂಡತ್ತ ಅಂದು ಸರಿಯೇ. ಅಪ್ಪ ಅಗ್ಲು ಪನ್ಪೇರು ನಿಗಲು ಅಂಚ ಬೊಟ್ಟುನತ್ತು ನಿಗಲು ಪೆಟ್ಟು ಕೊರ್ಪುನ ರೀತಿಲಿ ನೆತ್ತೆರ್ ಲಕ್ಕುಂಡು ಎರ್ಲಿಗ್ ಪ್ರಾಣಿಹಿಂಸೆ ಇತ್ತೆ ನೆನಪೂರ ತೆರಿಯೊಂದು ಕಂಬಳ ನಿಷೇಧದ ಏರು ಆಕ್ಷೇಪಗಳು ಐಕ್ ಪೂರ ಉತ್ತರ ಕೊರೊಂದುಲ್ಲೇರು. ಎಂಚ ಉತ್ತರ ಇದ್ದಿದ್ದು ನಿಗಲು ಮತ್ತು ತೂಲೆ ನಿಗಲು ತಮಿಳ್ನಾಡದ ಜಲ್ಲಿಕಟ್ಟು ತೂಯರ ಪೇಪರ್ಡ್ ಮುರಾಣಿ ಕೋಡೆ ಮುರಾಣಿ ಪೇಪರ್ಡ್ ಬೈದಿಂಡು ಆ ಎರ್ಲು ಜಲ್ಲಿಕಟ್ಟದ ಐಕ್ ನಿಷೇಧ ಇಜ್ಜಿಗೆ ಕಂಬಳಗದಾಯಿ ಜಲ್ಲಿಕಟ್ಟಡ ಆಪನ ಪೆಟ್ಟೆಂಚಿನ ಏತು ಜವ್ವಣೇರು ಮತ್ತು 30 ಜನ ಮುರ ಕೋಡದ ಪೇಪರ್ ಇಡ್ತಾರೆ 32 ಜನಕ್ಕೂ ಪೆಟ್ಟಾತನಿಗೆ ಜಲ್ಲಿಕಟ್ಟಡು ನೀವು ತೂದು ಪರ ಜಲ್ಲಿಕಟ್ಟದ ಐನ ಎದುರು ಕಂಬಳ ದಾಲಾತ್ ಅಂದು ಒಂಜಿ ರಡ್ಡನೇದ ಒಂಜಿ ಕೃಷಿ ಸಂಬಂಧ ಉಂಡು ಒಂದು ದುಂಬು ಕಂಬಳ ಇತ್ತನ ಸ್ಪರ್ಧೆ ಎತ್ತವು ಪೂರ ಕೆಲಸ ಮುಗಿನೆಡ್ದು ಬುಕ್ಕ ಒಂಜಿ ಸಂತೋಷ ಆಚರಣೆ ಅಂದು ಬಿಳಿ ಮೇಲೆ ಫಸ್ಟ್ ಕ್ಲಾಸ್ ಒಂಜಿ ಲೇಖನ ಉಂಡು ಕಂಬಳ ಕ್ರೀಡೆನ ಆಚರಣೆ ಅಂದು ಆ ಇಡೀ ಆಚರಣೆಯಿಂದ ಒಂಜಿ ರಿಚುವಲ್ ಬಂಡದಾರ ಸಾಬೀತು ಮಲ್ತಿದ್ದೇವೆ. ಅಂಚಿನ ಆಚರಣೆ ಇತ್ತೆ ಕ್ರೀಡೆ ಆವೊಂದುಂಡು, ಸ್ಪರ್ಧೆ ಆವೊಂದುಂಡು, ಕಾಂಪಿಟೇಷನ್ ಬರೋಂದುಂಡು. ಕಾಂಪಿಟೇಷನ್ ಬಂಡಿ ಬೆಟ್ಟಿಗೆ ಪೆಟ್ಟು ಹಿಂಸೆ ಎಂದು ಪೂರ ಬರೋಂದುಂಡು. ಅಂಚಾದ ನೆಟ್ಟೊಂಜಿ ಅಂಚಿಡ್ದು ರಡ್ಡು ಪುಡೆಡ್ದಲ ನಮ್ಮ ತೂದು ಪ್ರಾಣಿ ಹಿಂಸೆ ನಮ್ಮ ಸಾಂಕದ ಅಂದು ಪಂಡದ ಹಾಕ್ಯಾರ ಅಂಚ ಬಾಯಿ ಬರಂದಿನ ಪಶುಕುಲ ತಂಚೆ ದಾಯ ಹಾಕೋನು ಮಾತು ಒಂಜಿ ಲೆಕ್ಕೊಡು ಕೆಲವು ಸತಿ ಎಲ್ಲ ತೂತ ಇಲ್ಲಿ ಪುನಃ ಹಾಕು ಹಾಕದೆ ಕೆಲವು ಇರ್ಲಿಗೆ ಬಲಿ ಪೆರೆದಿ ರುಚಿ ಪೆಟ್ಟು ತಿಂದಿದೆ ಬಲಿಪೆರ ಒಂದನ್ನು ಇರಲಿ ನೀನು ಏತೋ ತೂತೆ ಕೆಲವು ಸತಿ ಅಗಲ ಪಂತ ಮಾಡಬೇರು ತುಕ್ಕ ನಿಕ್ಕ ತಾಕತ್ತಿತ್ತಂದ್ರೆ ಈ ಗಿಡಪ್ಪುನಾಗ ಹಾಕು ಮುಗ್ಲು ಹಾಕುನೇಪೋ ಗಂತಿಗೆ ಬತ್ ನೆಡ್ದುಕ್ಕ ಅಲ್ಪ ಗ ನೆಕ್ ಜಪ್ಪನಿಗೆ ದುಂಬು 4 ಜನ ಪತೊಂದು ಹಾಕುನ ಹಾಂ ಹಾಕಡೆ ನಿಗಲೆಗೆ ಉಂಡ ಗಿಡಪ್ಪುನಾಗ ಎರ್ಲು ಎರ್ಲು ಪಾರ್ನಾಗ ಆಮೇಲೆ ಐನೊಟ್ಟಿಗೆ ಪಾರ್ರೆ ತೀರ್ನ ತಬೆ ಪೆಟ್ಟು ವಾಡ್ನ ಓಡಿ ಪೆಟ್ಟು ವಾಡ್ನ ಪಾರುಡತ್ತ ಆ ಎರ್ಲೆನ ಒಟ್ಟುಗು ತೀ ಸಾಧ್ಯ ಆಡ ಪಾರ್ನ ಅದೇ ಗಿಡಪ್ಪನಾಗ ತಂಗ್ಲೆ ಪೆಟ್ಟು ಪಾಡೋಣ ಏನ ಇಂಚಂದು ಪೂರ ಮಸ್ತ್ ಸುಧಾರಣೆ ಆವೊಂದುಂಡು. ಅಂಚಾದ ಕಂಬಳ ನಿಷೇಧ ಮಲ್ಪುನವು ತಪ್ಪು ಒಂಜಿ ನಮ್ಮ ಕೃಷಿಗೆ ಸಂಬಂಧಪಟ್ಟಿನ ಐತೆ ಕೆಲವು ಸುಧಾರಣೆ ಮಲ್ತೊಂದು ಐನ ಪೊರ್ಲುನು ಪ್ರಾಣಿಗೆ ಹಿಂಸೆ ಆವಂದಿ ಲೆಕ್ಕ ಒಂಜಿ ಕ್ರೀಡೆದ ಲೆಕ್ಕ ಐನೊಂಜಿ ಒಂಜಿ ಸ್ಪರ್ಧೆಗೆ ಒಪ್ಪು ಲೆಕ್ಕ ಐನ ಮಲ್ಪೋಡ ಐನ ಅಂಚ ತೂಡ ನಮ್ಮ ಜೋಕ್ಲಿನ ಗಿಡಪ್ಪನಗಳ ಒರಿ ಬೆಡಿ ಬತ್ತೊಂದು ಬಡುವತ್ತೊಂದು ಬಲಿಪುಡು ಜೋಕ್ಲಿನ ಗಿಡಪ್ಪುನಾಗ ಎಲ್ಲಿಯ ಜೋಕ್ಲಿನ ಗಿಡಪ್ಪುನಾಗ ಎನ್ನ ಶಾಲೆಗೆ ಬಹುಮಾನ ಬರೋಡೊಂದು ಮಾಸ್ಟರ್ ಪೆರೋಡು ಬೆತ್ತ ಬತ್ತೊಂದು ರಡ್ ರಡ್ ಬುಡ್ರಿಂದ ಹಾಂ ನೀವು ಟ್ರೈನಿಂಗ್ ಕೊರಲಿ ಜೋಕ್ನ ಅಗಲಾತೆಗೆ ಬಲಿ ಪೆರೆ ಬಿಡ್ಲಿ ಅಂದು ಕಂಬಳ ಗೋಣೆಗೆ ಟ್ರೈನಿಂಗ್ ಕೊರಲಿ ಬುಕ್ಕ ಇರಲಿ ಅಗಲ ಐನಾತೆಗೆ ಒಂತೆ ಪೆರ ಬತ್ತದ ಗಿಡಪ್ಪು ಲೆಕ್ಕ ಮಲ್ಪಲೆ ನಿಷೇಧ ಸರಿಯತ್ತು ಸುಧಾರಣೆ ಒಂತೆ ಬೋರ್ಡು ಕೈಕಿತ್ತ ಒತ್ತೊಂದೇರು ಕಂಬಳ ಮಲ್ಪನಗಳು ಪೂರ ಐನು ಒತ್ತೊಂದೇರು ಪನ್ಪಿನ ವಿಷಯ. ಕೂಡು ಕುಟುಂಬ ಪೂರ ಪೋತುಂಡು ದುಂಬ ಭೂತಾರಾಧನೆ ಪೂರ ಕೂಡು ಕುಟುಂಬಗಳು ಸೇರೊಂದಿತ್ತೇರು. ಅಂಚಾದ ಈ ಪಾರಿ ಮದಿಪು ನೆಕ್ಕು ಪೂರ ಎಂಚಿನ ಅರ್ಥ ಏರ್ ಏರ್ಲಜ್ಜಿ ಕೂಡು ಕುಟುಂಬ ಇಜ್ಜಂದಿ ಪುನಗ ಪ್ರಣವಿ ಪಂಡಿನ ಪ್ರಶ್ನೆ. ಅಂಚಾದ ನರಮಾನಿಯಾಗ ಪುರುಸೊತ್ತಿಜ್ಜಿ ಇದು ಬಂಡೇರು ಪುರುಸೊತ್ತಿಜ್ಜಿ ಅಂದ ನಡೆದಾವರ ಈ ಇಂಚಿತ್ತಿನ ಆರಾಧನೆ ಒರಿಪುನೆ ಎಂಚ ಒಂದು ಆ ಇಡೀ ರಾತ್ರದ ಆಟನು ಮೂಜಿ ಗಂಟೆಗೂ ತಗ್ಗಾಯಿ ಲೆಕ್ಕ ಕಡಮಲ್ತ ಲೆಕ್ಕ ಇತ್ತೆ ಭೂತಾರಾಧನೆ ತೂವೊಂದುಲ್ಲ ನಮ್ಮ ಇತ್ತೆ ದೈವಾರಾಧನೆ ಇಡೀ ರಾತ್ರಿ ಆ ಒಂದಿತ್ತು ನಾವು ಇತ್ತೆ ನಾಯ್ನಾತ್ ಏತು ಬೋಡ ಆತೆಗೆ ಮುಗಿಪ್ಪುಲೆ ಮಲ್ಪುನಗ್ಲೆಗ ಅಮಸರ ಒಂದು ಸರ್ತಿ ನಂಗೆ ಇಡೀ ರಾತ್ರಿಗೆ ಬೋಡಾಪುನಾತ್ ಉಂಡಾಯಿಟ್ಟು ಅಂದ್ರೆ ಒಂಜಿ ಪ್ರಶ್ನೆ. ಒಂಜಿ ಮೂಜಿ ಗಂಟೆದ ಪೊರ್ತುಡೇನು ಪೊರ್ಲುಡು ತೋಜಾಯರ ಕಾರಣಿಕ ಪುಟ್ಟಾಬಲೆಕ್ಕ ತೋಜಾಯರ ಆ ಪೂಜೆ ಒಂದು ನನ್ನೊಂಜಿ ಪ್ರಶ್ನೆ. ಅಂದು ಪೂರ ವಾಸುದೇವ ಬೆಳ್ಳೆ ಪಂಡ್ಲೆಕ್ಕ ಕೆಲವು ಸತಿ ನಮ್ಮ ದಾಯ್ತವನ್ಕೊಂಡ ಒಂಜಿ ವಿದೇಶಿ ದೃಷ್ಟಿಕೋನದ ಮಿತ್ತು ನಮ್ಮ ತೂಪ ಐನ ಸಂಸ್ಕೃತಿ ಉಳ ಹಿಡ್ದು ನಮ್ಮ ತೂಂಡುಂದಾಂಡ ಐನ ಅಧ್ಯಯನ ಮಲ್ಪುನ ಐಕ್ ಸುಧಾರಣೆ ಕೊಂಡುನ ಏತೋ ಉತ್ತರ ನಮ್ಮ ಸಂಸ್ಕೃತಿಟೇ ಉಂಡು. ನಮ್ಮ ಇಂಚಿನ ಮಲ್ತೊಂಡು ವಿದೇಶಿ ದೃಷ್ಟಿಕೋನ ಅವು ಐನ ಸ್ಟ್ರಕ್ಚರ್ ಐನ ಥಿಯರಿ ಐನ ಫಾರ್ಮ್ಯಾಟ್ ಐನ ಮೆಸೇಜ್ ಇಂದ ಪಂಡೊಂದು ಅವು ಅಂಚದಾಲ ಇಜ್ಜವು ಅಂಚದಾಲಜ್ಜಿ ಅಂಚದ ಭೂತಾರಾಧನೆದ ಈ ಗೌಜಿ ಗದ್ದಲ ಅವು ಪೂರ ಬೋಡ ಐನು ಒರಿಪಾವುನ ಎಂಚ ಬಹುಶಃ ಕೆಲವು ವಿಷಯ ನಿತ್ತೇನೆ ಪ್ರಸ್ತಾವ ಮಲ್ತೇನ್ ತೋಜುಂಡು. ಈ ಗೌಜಿ ಗದ್ದಲ ಅಂದ ಪಂಡೆ ಬೇಟಿಗೆ ಒಂಜಿ ಎಲ್ಲೇ ಪ್ರಶ್ನೆ ಪಂಡ್ದು ಗೋಪಾಲ ಐಕೆರೆ ಕಡೆ ಅಕಡೆ ಬೂಪುಲ ಪಂಡೇನು ಆರು ಒಂಜಿ ಇಲ್ಲೆಚ್ಚಿದ ನೇಮ ಆ ಒಂದಿತ್ತುಂಡು. ಎಂಕ್ಲ ಡಾಕ್ಯುಮೆಂಟೇಷನ್ ಪಂಡ ರೆಕಾರ್ಡ್ ಮಲ್ಪೆರ ಬೋಡೋದು ಆಯ್ನಾತ್ ಲೈಟ್ ಗೀಟ್ ಪೂರ ಪಾಡ್ದು ಐನು ರೆಕಾರ್ಡ್ ಮಲ್ತ ರೆಕಾರ್ಡ್ ಪರ್ಪಸ್. ಈ ಲೈಟ್ ಬಲ್ಪ್ ಇಜ್ಜದ ಈ ಗ್ಯಾ ಬಜಿ ಗ್ಯಾಸ್ ಲೈಟ್ದ ಬಲ್ಪುಡು ದೊಂದಿದ ಬಲ್ಪುಡು ಆಯ್ನೆಲ್ಲ ರೆಕಾರ್ಡ್ ಮಲ್ತ ನೇನು ರಡ್ಡು ತೋಜಾಯಾರೆ ಆರು ಒಂಜಿ ಪಂಡಿನ ಪಾತ್ರ ಜೋಕುಲ್ನ ಗಮನ ಕೊಂಡ್ರು ಯಾರು ಇಂಚಿನ ಹಂಡೇರು ಪಂಡ ನೆಟ್ಟು ಎಂಕ್ಲ ಈ ಲೈಟ್ ಪೂರ ಪಾಡ್ದತ್ತ ನೆಟ್ಟು ಸಿರಿಲ ಇದ್ದಿ ಕುಮಾರೆಲ ಇದ್ದಿ ಸಿರಿಲ ಇದ್ದಿ ಕುಮಾರೆಲ ಇದ್ದಿ ಈ ದೊಂದಿದ ಬಲ್ಪುಡು ಮಲ್ತಾರತ್ತ ಐಟ್ ಸಿರಿಲ ಉಂಡು ಕುಮಾರೆಲ ಉಂಡು. ಉತ್ತರ ಇಂಚಿನ ಉಂಡು ಆರ್ಯ ಗೊತ್ತುಂಡು ಇಂಚಿನ ಒಂಜಿ ಆರಾಧನೆಗೆ ಏತ್ ಲೈಟ್ ಬೋಡು ಏತ್ ಲೈಟ್ ಒಂಜಿ ನಿಗೂಢ ವಿಷಯ ಅವು. It's a very very mystical ಪನ್ಪನಮ್ಮ ಭೂತಾರಾಧನೆ ಪೂರ ಒಂಜಿ ಮಿಸ್ಟಿಕಲ್ ಥಿಯೇಟ್ರ್ ಅವು. ನಂಗೆ ಇತ್ತೆಲ್ಲ ಭೂತ ಇಂಚಿನ ಬಂಡ ಪನ್ವನಮ್ಮ ಈತಂದು ಆಂಡಲ ಉತ್ತರ ನನಲ ಐನ ಪೂರ್ತಿ ಉತ್ತರ ನನಲ ಒಂಜಿ ಮಿಸ್ಟಿಕಲ್ ನಿಗೂಢ ನಿಗೂಢವಾಯಿನ ಒಂಜಿ ಕಾನ್ಸೆಪ್ಟ್ನ ಕೊಂಡ್ರೋಡ ಒಂಜಿ ನಿಗೂಢವಾಯಿನ ಒಂಜಿ ರಂಗ ಪರಿಕರ ಬೋಡಾಪುಡು ಏತ್ ಲೈಟ್ ಎಂಚಿನದಾಯ್ತಾ ಅಂದ್. ಸೊ ಅಂಚಾದ ನಮ್ಮ ಆಡಂಬರ ಮಲ್ಪಿನ ಏನು ಎಕಡದ ಪ್ರಶ್ನೆ ಇಲ್ಲಕ್ಕ ಒಂದು ದುಡ್ಡುದ ಪ್ರಶ್ನೆ ಮುಖ್ಯವಾದ ಉಂಡತ್ತಂದೆ ರಂಗಭೂಮಿಗೆ ಎಡ್ಡೆ ವಿಷಯ ಅತ್ತವೂನು. ಬುಕ್ಕ ಸುಷ್ಮಾ ಪಿಲಿಯೇಸ ಐಟ್ಲ ಜೋಕುಲು ಏಸ ಪಾಡುನ ಸರಿಯೋ ಅಂದು ಈ ಕಿನ್ನಿಯ ಪಿಲಿಕುಲು ದಾದ ಪಿಲಿಕುಲು ಮಲ್ಲ ಪಿಲಿಕುಲು ಅಲ್ಲ ಮಲ್ಲ ಪಿಲಿಕುಲು ನಲಿಪುಂಡಾಂಡ ಕಿನ್ನಿಯ ಪಿಲಿಕುಲು ಪೊಡ್ಚೇನು ಒಟ್ಟಿಗೆ ಐನು ಪೂರ ತರ್ಕೊಂದು ಒಂಜಿ ಜನಕುಲೆಗೆ ಮನೋರಂಜನೆ ಕೊರಿಯರ ದೇವುಡ ಅದಕ್ಕೆ ಬೇತೆ ಬೇತೆ ಉದ್ದೇಶ ಒಂಜಿ ಮನೋರಂಜನೆ ಕೊರಿಯರ ಆಚೆ ನಡೆಸಿ ಹೆಚ್ಚ ಎಂಟು ಗೊತ್ತಿತ್ತು ಲೆಕ್ಕ ಪಿಲಿಯೇಸ ಇತ್ತೆ ಒಂಜಿ 10 25 ಪಿಲಿಕುಲು ಒಟ್ಟಿಗೆ ಬರ್ತದೆ ಒಟ್ಟಿಗೆ 25 ಎಂಕೆ ಮುರಳಿ ಕಡೆ ಕೇಂಡೇನೆ 25 ಬುಡಿ ಒಂಜಿ ಜೀವದ ಪಿಲಿಮಿನಿ ಈಡೆ ಬತ್ತುಂಡ ನಮ್ಮ ಉಂತೋನ ಊರು ಬುಡ್ದು ಬಲಿಪ ಊರು ಬುಡ್ದು ಮುಲ್ಪ ಬಿಡಿ ಒಂಜಿ 25 ಪಿಲಿ ಬತ್ತನ ರಂಕಾಪಿನ ಕುಸಿ ಎತ್ತು ತುಲೆಗೆ ದಾಯ್ತಂದು ನಿಜವಾಯಿನ ಪಿಲಿ ಬತ್ತನ ಊರು ಬುಡ್ದು ಬಲಿಪನಮ್ಮ 25 ಎಲ್ಲಿಯ ಮಲ್ಲ ಆಣು ಪೂರಾ ಪಿಲಿಕುలను ಕೊಡತು ನಲಿಪುನ ವಿಷಯ ಇಂಚಿನ ಬಂಡ ವಿಷಯ ಈತೆ ಎಂಕ್ ಎನ್ನ ಆಲೋಚನೆದ ಅಂದು ನಮ್ಮ ಇತ್ತನ ಕಾಡು ಪೂರ ಕಡ್ತುಂಡ ಆ ಪಿಲಿಕುಳು ಈಡೆಗತ್ತದೆ ಓಡೆ ಬರ್ಪಿನ ಮುಖ ಎಂಕಂಚ ತೋಜುಂಡು ಏತೋ ಆತು 25 25 ಪಿಲಿಕುಳು ಪೂರ ಬನ್ನಾಗ ಎಂಕೆ ತೋಜುನ ಒಂದು ನಮ್ಮ ಕಾಡು ಕಡ್ತ ನಡೆದ ಅವರನ್ನ ಈತ ಪಿಲಿಕುಳು ಊರು ಜತ್ತದೋ ಒಂದು ಎಂಕು ತೋಜುಂಡು. ಅಂಚಾದ ಒಂಜಿ ಸಂದೇಶ ಉಂಡಾಯ್ತು ನಮ್ಮ ಒಂಜಿ ಮೆಸೇಜ್ ಎಂಚಿನ ಈ ಪಿಲಿಕುಳ್ನ ಇಂಚಿನ ಕುಣಿತದ ಮಿತ್ತದ ಮಸ್ತ್ ನಮ್ಮ ಏನು ಅನಲೈಸ್ ಮಲ್ಪರೆ ಸಾಧ್ಯ ಉಂಡು. ಎಲ್ಲಿಯ ಜೋಕುಲೆಗೆ ಪಿಲಿಯೇಶ ಪಾಡುನ ಎನ್ನೆಲ್ಲ ಕೊಡು ನಮ್ಮ ಕಾರ್ಮಿಕ ಮಸೂದೆ ಪೂರ ಉಂಡುತ್ತೆ 14 ವರ್ಷ ಎಲ್ಲಿಯ ಜೋಕ್ಲೇನು ಅಗಲಿಗೆ ಹಿಂಸೆ ಪಿಲೇಕ ಬೆನ್ಪಾರ ಬಲ್ಲಿ ಅಗಲಿಗೆ ಬಂಗ ಕೊರ್ರೆ ಬಲ್ಲಿ ಎಂದು ಉಂಡು. ಆಂಡ ಬಾಲ ಕಲಾವಿದ ಅಂದು ಬುಕ್ ಉಂಟು ಬಾಲ ಕಲಾವಿದರು ಸಣ್ಣ ಮಕ್ಕಳು ಕಲಾವಿದರಾಗಿ ಆ ಜೋಕ್ಲೆಗೆ ಪಿರಂದುವೇ ಪ್ರಶ್ನೆ ನೈತಿಕ ಪ್ರಶ್ನೆ ಪಿರ ಆ ಎಲ್ಲಿಯ ಜೋಕ್ಲೆಗೆ ಏಳೆನ್ಮ 5 ವರ್ಷ ಜೋಕ್ಲೆಗೆ ಅಂಚ ಬಣ್ಣ ಮೆತ್ತದು ಪಾಪ ಅವು ಬರ್ಪಿನ ಬಂಗ ಆ ಜೋಕ್ಲೆಗೆ ಗೊತ್ತು. ಆಂಡ ಪಿಲಿ ಏಸದ ಒಟ್ಟಿಗೂ ಒಂಜಿ ಏಸ ಪಾಡ್ದು ಜೋಕುಲು ನಲಿಪುವ ಅಂದ ಬುಕ್ಕ ಆರ್ಥಿಕತೆ ದುಡ್ಡುದ ವಿಷಯ ಪಿಲಿ ಪಿಲಿಯೇಶದ ಮಿತ್ತು ಅಂತ ಕಾಸುಗಾದು ಬೋಡ ಕಾಸುಗಾದು ಬೊಡ್ಚಿ ಕಲೆ ಕಲೆಕಾದು ಬದುಕುಗಾದು ಬೋಡು ಒಂದು ಆತ ವಿಷಯ ಯಾನ ಪನ್ಬೆ. ಭೂತಾರಾಧನದ ಬದಲಾವಣೆದ ಕುರಿತು ಜೀವನ್ ಪುತ್ತೂರು ಒಂಜಿ ಪ್ರಶ್ನೆಗೆ ಎಂದು ಕಾಲೆ ಕೋಲ ಇತ್ತೆ ಇದ್ದಿ ಎಂದು ಬಂಡೇರಿ ಎಂಕು ಗೊತ್ತಿತ್ತು ಲೆಕ್ಕ ಕಾಸರಕೋಡುದ ಈ ಪುಡಿಟ್ ಅಡ್ಡೆ ನಡ್ಕ ಆ ಪರಿಸರಡು ಕೂಡ ಕಾಲೆ ಕೋಲ ಇತ್ತೆಲ್ಲ ನಡತ್ತೊಂದುಂಡು ಒಂದು ಪನ್ಪಿನ ಕೇಂಡೇನೆ ಅವು ಕಂಡವು ಸಂಬಂಧಪಟ್ಟಿನ ಬುಕ್ಕ ಕೃಷಿಗೆ ಸಂಬಂಧಪಟ್ಟ ಲೆಕ್ಕ ಉಂಡು. ಐನ ಬಗ್ಗೆ ಶೇಣಿ ನಮ್ಮ ಕಿಶೋರ್ ಕುಮಾರ್ ಶೇಣಿ ಅಂತ ಅಧ್ಯಯನ ಮಾಡ್ತಾರೆ ನಿಂಪಿಂಗ್ ಕಾಲಕೋಲ ಮಾತ್ರ ಅತ್ತು ಇತ್ತೆ ಜಾಲಾಟ ಓಲು ಉಂಡು ಕೋಲ ನೇಮ ತಂಬಿಲ ಅಂಕ ಆಯನ ಬಂಡಿ ಸರಿ ಕೆಂಡ ಜಾಲಾಟ ಇದ್ದಿತ್ತೆ ಪಂಡ ಕೆಲವು ಮೂಲ ರೂಪ ದುಂಬುದ ಮೂಲ ಅಂಡ ಪ್ರಾಚೀನ ಅಂದ ಪನ್ಪಿನ ಏತೋ ರಂಗ ಪ್ರಕಾರಲು ಇತ್ತೆ ನಾಶ ಅಥವಾ ಪಿರಾವುಗು ಪೋಂದುಂಡು. ಐಕ್ ಕಾರಣ ನಮ್ಮ ನೆನಪುಡ ಒಂಜಿ ಕಲೆ ಒಂಜಿ ಕಲೆ ಒಂಜಿ ಜನಾಂಗದ ಗೌರವಗೂ ಘನತೆಗೂ ಕುಂದುಕೊಂಡ್ರೆ ಬಲ್ಲಿ ಎನ್ನ ಲೆಕ್ಕೊಡು ಕಲೆಡ್ದು ಮಿತ್ತೆ ಕಲಾವಿದೆರಿಯೇ ಪೊಲ ಒಂಜಿ ಕಲಾವಿದೆರೆಗ್ ಬಡಪತ್ತಿಗೆ ಬಡತನಗು ನಟ್ಯರ ಸ್ಪಷ್ಟ ಪನ್ಪುಂಡಾಂಡ ಒಂಜಿ ಕಲೆ ಅವು ನಟ್ಯರಾಗಿಪ್ಪುನಾಗತ್ತವು ಅವು ಪ್ರದರ್ಶನ ಕೊರಿಯರ ಇಪ್ಪುನ ಐಟನ ಪ್ರತಿಭೆ ತೋಜಿಪಾವುನ ಕೆಲಸ. ಅಂಚಾದ ಇಲ್ಲಿ ನಟ್ಟುನ ಒಂಜಿ ಕಾಲ ಇತ್ತು ಆಟಿಗಳಂಜ ಕರಂಗೋಲು ಮಾದಿರ ಏತಿತ್ತುಂಡು ಒಂಜಿ 10 10 50 ಬಗೆತ್ತ ಕುಣಿತಲು ಓಡೆ ಪೋಯ ಬಂಡ ದಾಯ ಪೋಯ ಬಂಡ ಕೃಷಿ ಪೋಂಡು ನಮ್ಮ ಜಾತ್ಯಾಧಾರಿತ ಸಮಾಜ ಪೋಂಡು ನಮ್ಮ ಇಡೀ ಒಂಜಿ ಸೋಷಿಯಲ್ ಸಿಸ್ಟಮ್ ಬದಲಾದಾನಾಗ ಈ ಕಲೆಕುಲ್ಲ ಕೆಲವು ಪಿರ ಪಿರಜಾರ್ದು ಪೋಪುನವು ಅವು ಸಹಜನೇ. ನಂಗೆ ಮಾತಾ ಒರುತ್ತುನಿರ ಕಷ್ಟ ನಂಗೆ ಅಂಚ ಬಂಡ ಇದು ಆಯ್ಕೆ ನಂಗೆ ಜಾತಿ ಬೋಡ ಇಂದು ಬೋಡ ಬಂಡ ನಂಗೆ ಇಂದು ಬೋಡ್ಚಿ ನಂಗೆ ಕಲೆ ಕಲೆತ ರೂಪುಡು ಇತ್ತಂಡ ಯಾರು ಅಂಚಾದೆ ನಮ್ಮ ಏತೋ ಅಂಚಿನ ರೂಪುಲೇನು ವೇದಿಕೆದ ಮಿತ್ತು ಕೊಂಡ್ರದು ಮಲ್ತೊಂದುಲ್ಲ ಐಕಿದಲ್ಲ ಒಂಜಿ ನಟ್ಟುನ ಕಲೆ ಎಂದಲತ್ತು ಇಜನಿಗೆ ಮಾತಾ ಗೊತ್ತಿಲ್ಲಕ ಆಟಿಕಳಂಜಿದ ದುಂಬುದ ಇಲ್ಲಲ್ಲ ಬತ್ತಿ ಪುನಗ ಅಗಲ ಬರ್ಪುನ ಮರಿಯಾಲೋಡು ಅಗಲ ಒಂಜಿ ಬಂಗ ಎಂಚಿನ ಒಂಜಿ ತೌತೆ ಪೆಲತ್ತರಿ ಒಂಜಿ ಈತ ಬಾರು ಒಂಜಿ ಅರಿ ಬಡತನದ ಪ್ರಶ್ನೆ ಅವು. ಅಗಲು ಬರ್ಪಿನೇ ತುಲೆ ಮಾತ್ರ ಅಗಲು ಬರ್ಪಿನೇ ಊರದ ಮಾರಿನ ಕಾಡು ಘಟ್ಟದ ಮಿತ್ತು ಕಡಪ ರಾಜ್ಯವು ಪಾರಾದ ಗೊರ್ಪೆ ಅಂತ ಬರ್ಪಿನೇ ಅಗಲು ಒಂಜಿ ಊರಿಗೆ ಎಡ್ಡಾವಡೊಂದು ಬರ್ಪಿನ ಒಂಜಿ ಕಲೆ ಅಗಲಿಗೆ ನಮ್ಮ ಕೊರ್ಪಿನ ಎಂಚಿನ ಬಂಡ ಪಾಪ ಬಡತನಗು ಒಣಸ್ಸಿಗೆ ಬೋಡಾಪಿನ ಕೊರ್ಪಿನ ಇಂದು ಬೋಡ ಅಂದರೆ ಪ್ರಶ್ನೆ ನೈತಿಕ ಪ್ರಶ್ನೆ ಪಿರ ಇದು ಯಾನು ಒರಿ ತೀರ್ಮಾನ ನಮ್ಮ ತೀರ್ಮಾನ ಮಲ್ಪುನತ್ತು ಈಗ ಒಟ್ಟಾದ ಸಮಾಜವೇ ಕೆಲ ಉತ್ತರ ಕೊರೊಂದು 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 ಬರ್ಪುಣೊಂದು ಪಂಡೊಂದು ಮಾತೆರ್ಲ ಕಾಳಜಿ ಅನ್ಪ ಕನ್ಸರ್ನ್ ಅನ್ಪ ಒಂಜಿ ವಿಷಯದ ಮಿತ್ತು ಕಾಳಜಿ ದೀತ್ ಪ್ರಶ್ನೆ ಕೇಂದೇರು ಅಗಲಿಗೆ ಮಾತ ಮಾತರೆಗಲ ನಿಗಲ ಪರವಾದ ಎನ್ನ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲೇನ ಅಭಿಮಾನೋಡು ಪಂಡೊಂದುಲ್ಲೆ ನಿಗಲ್ನ ತುಳು ಸಂಸ್ಕೃತ ಮಿತ್ತದ ಪ್ರೀತಿ ನಾನಾತ್ ದುಂಬವಾಡು ಬಂಡದು ಎನ್ನ ಪಾತ್ರ ಮುಗಿಪುವ. ನಮಸ್ಕಾರ.